ನಮಸ್ಕಾರ. ಕಾಂಟೆಂಟ್ ಕುಕ್ ಪರವಾದ ತುಳುನಾಡ್ತಾ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊನ್ಮೇಲೆ ಯಾನ್ ಗುರ್ತದೆ ಕಡೆ ಯಾನ್ ಕಾಂಟೆಂಟ್ ಕುಕ್ ಮ್ಯಾವ್ರಿಕ್ ಅಥವಾ ಕಾಂಟೆಂಟ್ ಕುಕ್ ಯುವಿಕ್. ಈ ಚಾನಲ್ದ ನೆರೇಟರ್, ಫೋಟೋಗ್ರಾಫರ್, ವಿಡಿಯೋಗ್ರಾಫರ್, ಎಡಿಟರ್ ಬಕ್ಕ ಅಟ್ಟಿಲ್ದ ಎಲ್ಲ ಯಾನ್ ಮಾತ್ರ ಎನ್ನ ಬಾಸ್ಲಲ್ಲೇ ಅರ್ನ ಪರಿಚಯ ಎಲ್ಲ ಯಾನ್ ಇನಿ ಮಾತ್ರ ಪರಿಚಯ ಕೊಯ್ ಬಕ್ಕ ಸಂಪೂರ್ಣ ಕೊರಡತೆ ಎನ್ನ ಪುದರ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಪಂಡದ ಅಂಚನೆ ಮೂಕೇಡ್ ಬಕ್ಕ ಕೊಂಡಡು ಕೆಲವರಿ ಎಂಕು ಬಕಾಸರ ಪಂಡಲ್ ಲೆಕ್ಕ ಅಂಚನೆ ಇಂಕಲ್ನ ಒಂದು ಇಲ್ಲಿಯ ಕುಟುಂಬ ಎನ್ನ ಅಮ್ಮೇರು ಶ್ರೀಧರ್ ಸುವರ್ಣ ಆರ್ ರಿಟೈರ್ಡ್ ಕೆನರಾ ಬ್ಯಾಂಕ್ ಮ್ಯಾನೇಜರ್ ಆದಿತ್ಯನಾರ್ ಅಂಚನೆ ಎನ್ನ ಅಪ್ಪೆ ಈ ಚಾನಲ್ದ ಹೆಡ್ ಶೆಫ್ ಅಲ್ಲ ಪಂಡ್ರೆ. ನಮಸ್ಕಾರ. ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಾಡ್ತೀನ ನಮ್ಮ ಊರದ ಕರೋದ ಇತ್ತಿನ ನಮ್ಮ ಬಂಧು ಬಾಂಧವರಿಗೆ ಸಣ್ಣ ಒಂದು ನೀವು ಹಿಂಚೆನೆ ನನಗ ಸಪೋರ್ಟ್ ಅಂಚನೆ ಇನಿ ನಮ್ಮ ಒಂದು ಹೊಸ ನಮ್ಮದು ಪ್ರಯತ್ನ ಮಾಡ್ತಂದಲ್ಲ ಬ್ಲಾಗ್ ಸ್ಟೈಲ್ ವಿಡಿಯೋ ಮಾಡ್ತೀನಿ ಅಂಚ ಅದು ನಮ್ಮಡ ಒಂದು ತಪ್ಪಾರಿ ಯಾವ್ದು ಪಂಡ ಆಯ್ಕೆ ಬೋಡು ಪುನಃ ಹತಾರ್ಲು ನಮ್ಮಡ ಅಂತ ಇತ್ತು ಅಂಚ ಕ್ಯಾಮರಾ ಫೇಸ್ ಮಾಡ್ತಿದ್ದು ಪಾತ್ರೆದು ವಿಡಿಯೋ ಮಾಡ್ತಿನ ಅಭ್ಯಾಸ ಅಲ್ಲ ನಮಗೆ ಅಂಚ ಅದು ಒಂದು ತಪ್ಪಾಗಿರುವ ಯಾವ ದೈನಿಕ ಕ್ಷಣಿಸ ಕೋರಿಕನವರೇ ಅಂಗಡಿ ಪಿದಾಡ್ದೆ ಮಾರೆ ಕೈಟ್ ಗ್ಲೌಸ್ ಒಂದೆರಡು ಮುಸ್ಕು ಪಕ್ಕ ಕನ್ನಡಕ ಪಿದಾಡ್ಕ Poi. ಭಯಂಕರ ಮೋಡ ಆತನ ಮಾರೆ ಬಸ್ಸ ಮಿನಿ ಬತ್ತನ ಭಾರಿ ಅಡ್ಡೆ ಕಂಡಬಟ್ಟೆ ದಾವ್ ಮಾರ ಈ ದಾವಡ್ ಅಟ್ಟಿಲ್ ಮಂತನ ಭಾರಿ ಬಂದ ಇಂಥ ಮೆನ್ಯೂ ಚಿಕನ್ ಗೀ ರೋಸ್ಟ್, ಹೈದರಾಬಾದಿ ಚಿಕನ್ ಬಿರಿಯಾನಿ, ಖೀರ್, कोरियर मीन मत देता मिला कहीं लॉकडाउन आते निकल मारे पैसे मतला मतला अंतर मारे आ सुलभ जी कैमरा तो क्या इंचिना बात है रोड इंचिना बात है बल्ली पड़ने होता है निज पड़ा इंक फेस मलतरे ಒಂದು ಲಕ್ಷ ಖಾಲಿ ನೆಪ ನಲ್ಲಂತ ಅಭ್ಯಾಸ ಆಗಂಡು ಕ್ಯಾಮರಾ ತಗೋನಾಗ ಪೊಡಿಯಪ್ಪ ಜನ ಕಿಲ ಕೋರಿ ಇನ್ನು ಒಟ್ಟು 7 ಕಿಲೋ ಕೋರಿ ಕನದೇನು सेकेट हट्टिल मल्पन भारी बंद
ಕೈದಕ್ಕಾಗ ಉಪ್ಪು ರುಚಿಗೆ ತಕ್ಕ. ಮೂಡುತ್ತನ ಪಕ್ಕ ಬಾಡಲಿ. ಅಕೌಂಟೆಂಟ್ ಕುಕ್ ವಿಷಯ ಬಂದಾಗ ನಮ್ಮ ಉಡುಪಿದಟ್ಟು ಅಪ್ಪೆಮ್ಮೆ ಇರುವೆಲ್ಲ ಉಡುಪಿದಟ್ಟು ಲಾಯ್ಕ್ ಮಿಸ್ ಮಾಡ್ಲೆ ಇಲ್ಲೇ ಮಸ್ತ್ ಬಿನ್ನೇರಲ್ಲೇ ವ್ಯಕ್ತಿ ಇದೇನು ಜೋಕೊಂಡು ಮಾತ್ರ ಪೂರ ಇಲ್ಲಾಡಲ್ಲೇ ಸುಮಾರು 10 ಜನ ಅಲ್ಲೇ ಇಲ್ಲ. ನಮ್ಮ ಲಾಕ್ಡೌನ್ ರೂಲ್ಸ್ ಮಾತ್ರ ಫಾಲೋ ಮಾಡ್ಕೊಂಡಿಲ್ಲ, ಬೇರೆಗಳ ಲೇದಿದೆ. नहीं पड़ेगा ನಮ್ಮ ಮೂಲತಃ ಉಡುಪಿದಾಗ್ತದೆ. ನನ್ನ ಅಕ್ಕನ ಇವೆಲ್ಲ ಉಡುಪಿದಾಗ್ತದೆ. ಅಂಡ ಎಲ್ಲಿ ಒಪ್ಪನಾಗಲ್ಲ ಅವಕ್ಕ ಮಲ್ಲ ಇರ್ಬೇಕಲ್ಲ ಮಸ್ತ್ ಊರುಡು ಇತ್ತೆ ಅಂಚ ಅದು ಕೆಲವು ಭಾಷೆ ಬರ್ಕೊಂಡು ಹುಟ್ಟುತ್ತೀನಿ ಉಡುಪಿ ಡಾಂಡಲ್ಲ ಬಕ್ಕ ಲಕ್ಕಾವಳಿ ಇಷ್ಟ ಎರಡು ಬಕ್ಕ ಹೊನ್ನಾವರ ಎರಡು ಬಕ್ಕ ಗೋವಾ ಎರಡು ಬಕ್ಕ ಕುಡ್ಲ ಇಂಕ ಕುಡ್ಲದ ತುಳುತ ಇನ್ಫ್ಲೂಯೆನ್ಸ್ ಮಸ್ತ್ ಉಂಡು. ಅದಾಯ ಪಂಡ 8ನೇ ಕ್ಲಾಸ್ ಹಿಡಿದು 2nd PUC ಬಿಟ್ಟ ಕುಡ್ಲಾಡ್ ಬಂದಿದ್ದು. ಕೆನರಾ ಹೈಸ್ಕೂಲು ದಂಗಕೇರಿ ಬಕ್ಕ ಕೆನರಾ ಹೈಸ್ಕೂಲು ಕೆನರಾ ಕಾಲೇಜ್ ಎರಡು ಬಕ್ಕ ಮಣಿಪಾಲ ಅಂಚಾದ ಪನ್ನೀರ ಬೋಂಡ ಎಂಕ್ ತುಳು ಬರ್ಕೊಂಡು ಇಂಗ್ಲೀಷ್ ಬರ್ಕೊಂಡು ಕನ್ನಡ ಬರ್ಕೊಂಡು ಹಿಂದಿ ಬರ್ಕೊಂಡು ಒಂಜಿ ಕಾಲಡ್ ಕೊಂಕಣಿಲ ಬರತ್ತೆ ಒಂಜಿ ಕಾಲಡ್ ಕೊಂಕಣಿಲ ಬರತ್ತೆ ಗೋಡಪ್ಪನ ಗೋದ ಕೊಂಕಣಿ ಬರತ್ತ ಜಪುರ ಮರತ್ತು ಬಕ್ಕ ಮರಾಠಿ ಪೂರ ಅರ್ಥ ಒಂಜಿ ಕಾಲಡು ಮತ್ತೆ ITI ಜೋಕ್ಲೇಮ್ ಇಂಟರ್ವ್ಯೂಲ ಮರಾಠಿ ಹಿಡಿದಿದ್ದೆ. ಮರಾಠಿ ಆ ಕಲಿಸಿಡ್ ಪಾತಾರೆ ಅಪ್ಪಾಜಿ ಆಣ ಪೂರಲ ಅರ್ಥ ಆಪುಂಡು. ನಾನು ಅಟ್ಟಿಲ್ ಕದೀನಿ ಭಾರಿ ತಡ 24 ವರ್ಷ ಆಯ್ಬಕ್ಕ ಅಟ್ಟಿಲ್ ಕಲ್ಪನ ಒಂಜಿ ಅನಿವಾರ್ಯತೆ ಪಂಡ ಪರ ಹೊಡಿತ ಜರ್ಮನಿಡ್ ಇತ್ತ ಜರ್ಮನ್ ಭಾಷೆಲ್ಲ ಮೈ घी रोस्ट ಮಾಡ್ಕೊಂಡಂಗ ನೀರು ಪಾಡ್ನ ಅದು ಜಾರ್ಸ ಅನ್ಕೊಡು ಮಸ್ತ್ ಪಾಡು ನೀರ್ತ ಚೂರು ಅಂದ ಹತ್ತ ಪಡ್ಗ ಕ್ಯಾಮರಾದಿದ್ರು ಪಾತ್ರ ಭಾರಿ ಮಾಡೋ ಸ್ಕಿಲ್ ಮಾರ ಇನಿ ಹೆಂಗ್ ಗೊತ್ತಾ ಹೆಂಕಂತೂ ಭಾರಿ ಬಂದ ಇದು ಕಾನ್ಶಿಯಸ್ ಫೀಲ್ ಆಗ ವಾಯ್ಸ್ ಅವ್ರು ಮಾಡ್ಕೊಂಡ ಬೇರೆ ಕೆಲವರು ಕೇಂದ್ರ ಕಮೆಂಟ್ ಸೆಕ್ಷನ್ ಈ ಕೌಂಟೆಂಟ್ ಬಂದದ ದಾಯಪುದರ್ದಿದ್ದಾರೆ ಬಣ್ಣ ಅದಾಯ ಪಂಡ ಒಂಜಿ ಕಾಲೊಡೊಂಜಿ 5 ವರ್ಷ ತುಂಬು ನುಕ್ತ ಇರುವ ತಿಲಕ ನುಕ್ತ 23 ನುಕ್ತ 24 ಕಿಲಕ ಅಡ್ಡುಮ್ಲ ವೆಯ್ಟ್ ಲಾಸ್ ಮತ್ತೆ ಟ್ರೈ ಮಾಡಿದೆ. ಆ ವೆಯ್ಟ್ ಲಾಸ್ ಆಪಿನ ಮಾತ್ರ ಬಕ್ಕ ಕೂಡ
ಕೂಡ ಬೇರೆ ಬರಬೇಕು ಆಡ್ಬಕ್ಕ ಅವ್ನಿಗೆ ಕ್ಯಾಲರಿ ಕೌಂಟಿಂಗ್ ಅವ್ನಿಗೆ ಕಾನ್ಸೆಪ್ಟ್ ಬಗ್ಗೆ ಗೊತ್ತಾನೆ ಮಸ್ತ್ ರಿಸರ್ಚ್ ಎಲ್ಲ ಮಲ್ದಿರ್ತಾ ಇತ್ತ ಬಗ್ಗೆ ಪಂಡ ಮನುಷ್ಯಗೆ ಎಸ್ಪೆಷಲಿ ಒಬಿಸಿಟಿ ತಿನ್ನಕ್ಲೆಗೆ ನಮ್ಮ ಇಂಚಿನ ತಿನ್ನೋದಿಲ್ಲ ಏತ ಪ್ರಮಾಣೋಡು ತಿನ್ನೋದಿಲ್ಲ ಅಂತಿನ ಅರಿವು ಕುಚ್ ಅಂಚಾದ ಅಕಲ್ ವರ ವೆಯ್ಟ್ ಲಾಸ್ ಆಯ್ಬಕ್ಕ ಕೂಡ ದುಂಬುದಾಡಿಗೆ ಹೋಗ್ಬೇಕು ದುಮ್ಮದ ಹಾಕಲ್ಲಿ ತಿನ್ಬೇಕು ಹೋಗ್ಬೇಕು ಅಂಚಾದ ವೆಯ್ಟ್ ರಿಗೇನ್ ಆಪುಂಡು ಲೈಕ್ ಯೋಯೋ ಎಫೆಕ್ಟ್ ಅಂತ ಬಂತೇವೆ ಕ್ಯಾಲರಿ ಕೌಂಟ್ ಐತೆ ಎಲ್ಲ ಮನುಷ್ಯ ತೋರ ಓಡಾಡ ಜಾಸ್ತಿ ತಿನ್ನೋಣ ಜಾಸ್ತಿ ಕ್ಯಾಲರೀಸ್ ಆ ಜೀವ ಮೇಂಟೆನೆನ್ಸ್ಗೆ ಬೋರ್ಡ್ ಅವೆಲ್ಲ ಜಾಸ್ತಿ ತಿನ್ನೋಣ ಆ ಕ್ಯಾಲರಿ ಕೌಂಟಿಂಗ್ ದ ಕಾನ್ಸೆಪ್ಟ್ ಆದ ಇಂಕ್ ಒಂಜಿ ವೆಯ್ಟ್ ಲಾಸ್ ದ ಒಂಜಿ ಗ್ರಿಪ್ ದಿಕ್ಕಂಡು ಅವು ಗ್ರಿಪ್ ದಾಲ ಐತಿ ಪೂರ ಎಲ್ಲ ಮಾನಿಟರ್ ಮಾಡ್ತೀನಿ ಏತೆ ಕ್ಯಾಲರಿ ತಿನ್ಪ ಏತೆ ಎಕ್ಸ್ಪೆಂಡ್ ಮಾಡ್ಪ ಅಂಚ ಐಟೆ ಮಸ್ತ್ ಬೆನಿಫಿಟ್ ದಿಕ್ಕನಿ ಎನ್ನ ಮಲ್ಲ ಪ್ರಾಬ್ಲಮ್ ಇಂಜಿನ ಬಣ್ಣ ಎನ್ನ ಮಲ್ಲ ಹೆಪಟೈಟ್ ಮಾಡಿ ಬಕ್ವಾಸರ ಕಡೆ ಭಯಂಕರ ಬೋರಾಂಡ ಖಂಡಿತ ಬೋರಾವು ನನ್ನ ದುಂಬುಲ ಯಾನಿಕ್ಕಲೆ ಇಂಚಿನ ಬೋರ್ ಮಲ್ತಂದತ್ತೆ ಇಂಚಿನ ಕುಡಲಾತ್ ಅಥವಾ ನನ್ನ ಬರ್ಪಿನ ಕುಡಲಾತ್ ರೆಸಿಪಿಗಳಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪನಾಗ ಬರಿಟಿ ಇತ್ತಿನ ಗಂಟೆ ಚಿನ್ನೆ ಒತ್ತನಾಗ ಆಲ್ ಸೆಟ್ ಮಲ್ಪರೆ ಖಂಡಿತ ಮರೆಪಡೆ ಅಂಚಿನ ಕೌಂಟ್ ಆ್ಯಂಡ್ ಕುಕ್ ಪುದಡಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜ್ ಲೈಕ್ ಬಕ ಫಾಲೋ ಮಾಡ್ತಾರೆ ಸಲ್ಮೇಲೆ ಚಾವ್ ಗುಡ್ ಬಾಯ್